ಸ್ಟಾರ್ಟ್ ಆಂಡ್ ಲೈನ್ ವಿನುಮೂಲುಳ್ಳೆ ಅತ್ತ ತಿರುಪತಿ ದೇವರ ದರ್ಶನಗೂ ನಮ್ಮ ಲೈನ್ ಪತ್ತೊಂದು ಪಿದಾರ್ದ ನಡ್ತೊಂತು ಪೋವಂತುಲ್ಲ. ತಿರುಪತಿ ಶ್ರೀನಿವಾಸ ದೇವರ ದರ್ಶನಗೂ 30 hours ಬೋಡುಗೆ. ಸೊ ಅಂಚ ಪೋನಾಗ ಎಂಕ್ಲೆಗ್ ನೀರು ವನಸ್ ಪೂರ ಸಪ್ಲೈ ಮಲ್ತೊಂದಿತ್ತೇರು. ಎಂಕುಲು ಕೋಡೆ ಮಧ್ಯಾಹ್ನ ಪಿದಾಡ್ದಿತ್ತ ಇತ್ತೆ ಕಾಂಡೆ ಆಂಡ್ ಪೂರಕುಲ ಅರ್ಧ ನಿದ್ರೆಡುಲ್ಲೇರು. ಎಂಕ್ಲೆಗ್ಲ ಫುಲ್ ಸಾಕಾತಿತ್ತುಂಡು ಬೊಕ್ಕ ವಿನಿಶ್ಗ್ಲ ನಿಜೋ ನಿದ್ರೆ ಬರುವಂತಿತ್ತುಂಡು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಮುಲ್ ಕಾಂಡೆ ಆಂಡ್ ಎಂಕಲ್ ದೇವ ದರ್ಶನ ನಂದ ಮಲ್ದುಜ ಎಂಕಲ್ ಅಲ್ಪ ಸ್ಟೆಪ್ ಮಲ್ತೊಂದುಲ್ಲೇರು ಅಂಚ ಮಾತೆಲ್ಲ ಜೈದೆರು ಎಂಕಲ್ ಮಾತ್ರ ಜೈದುಜ ನಿಮಿಷಿಗೆ ಒಂಚೂರು ನಿದ್ರೆ ಒಯ್ದೆರು ನಿಖಲ್ ತೂಲೆ ಈ ಎಂಕಲ್ನ ಒಂಜಿ ಪೊರ್ಲು ತೂಲೆ ಏತು ಜನ ಎಂಚ ಜೈದೆರು ಬರ ತೂಲೆ ಹಾಯ್ ನೀರು ಪೂರ ಸಪ್ಲೈ ಮಲ್ತೊಂದುಲ್ಲೇರು. A few moments later. ದೇವರ ದರ್ಶನ ಆದ ನಮ್ಮ ರಿಟರ್ನ್ ಬೈದ. ಸೊ ಇಂಕಲು ಮೂಲು ಮೊಬೈಲ್ ಪೂರ ತೆತ್ತೊಂಟು ಇತ್ತೆ ವಿಡಿಯೋ ಸೊ ನಿಂಕ್ಲೆಗ್ ಪಂದಿತ್ತೆ ಅತ್ತ ಉಲೈ ಮೊಬೈಲ್ ಪತ್ತೊಂದು ಪೋರೆಗ್ ಬುಡ್ಪುಜ್ಜಿ ಅಂಚ ನಮ್ಮ ದೇವರ ದರ್ಶನ ಪೂರ ಮಲ್ತು ಏತು ಕೊರ್ತು ಗೊತ್ತುಂಡೆ ಕೋಡೆ 8 ಗಂಟೆಗೆ 11:30. ಸೊ ಹರೇ ರಾಮ್ ಹರೇ ಕೃಷ್ಣ. ಸೊ ಎಂಕುಲು ತಿರುಪತಿ ಉಲಾಯ್ಬೋದು ದೇವರೆಂತ ಪ್ರಸಾದ ಬತ್ತೊಂದು ಪಿದಾಯಿ ಬತ್ತ ಮೊಬೈಲ್ ಕೋಡೆ ಎಂಕುಲು ನೆಟ್ ತೀರಿತ್ತ ವೈಟ್ ಮೊಬೈಲ್ ಉಲಾಯ್ಕೊಂಡ್ರೆ ಬಿಟ್ಟಿದ್ದೀರತ್ತ ಕೋಡೆ ದಿನಿ ಮುಟ್ಟ ಒಂಜಿ ರೂಮ್ದು ಲೈಟ್ ಎಂಕುಲು ಲಾಕಪ್ ಖೈದಿ ಅದಿತ್ತ. ಸೊ ಇನ್ನಿಕ್ಕೆ 10 ಗಂಟೆಗೆ ದೇವರನ್ನ ದರ್ಶನ ದಿಕ್ಕಂಡು ಪೊರ್ಲುಡು. ಸೊ ನನತ್ತೆ ಪಿದಾಡೋಡು ತಿತ್ತಡು ಕಾಲಾಸ್ತಿ ಬೊಕ್ಕ ಪದ್ಮಾವತಿ ದೇವಸ್ಥಾನ ಪೋರಂಡು ಅಂಚ ನಾನು ಮುಲ್ತೊಡ್ದು ಪಿದಾಡ್ಗ ಬಂದು ಏನು ಅಂಡ್ ಪೂರ ಕಡೆ ಕಾಪುನನೆ ಆತುಂಡು ಕಾಪುನನೆ ಅವು ಕಾರ್ ಪಾರ್ಕಿಂಗ್ ಒಂಜಿ ರಾಶಿ ಒಂಜಿ ಏತು ಕೊರ್ತು ಗೊತ್ತುಂಡು ಕಾರ್ ಪಾರ್ಕಿಂಗ್ ಮಲ್ಪರೆಗ್ ಬೊಕ್ಕ ಮೊಬೈಲ್ ದಿಯರೆಗ್ಲ ಆತೆ ಮೊಬೈಲ್ ಪತೊಂದು ಬರ್ರೆಗ್ಲ ಆತೆ ಏತು ಕೊರ್ತು ಕಾವೋಡು ಹಾ ಬೊಕ್ಕ ದೇವರ ದರ್ಶನಕ್ಕೆ ಒಂಜಿ ದಿನ ಬೋಡಾತ ಎಡ್ಡೆ ಉಂಡಾ ಲಡ್ಡು ಬಾರಿ ಶೋಕುಂಡು ತಿರುಪತಿ ಲಡ್ಡು ಹೂನ ಕಂಪೇರ್ ಮಾಡ್ತಾರೆ ತಿರುಪತಿ ಲಡ್ಡು ಬೇತೇನೆ ನಮ್ಮ ತಿರುಪತಿದ ಲಡ್ಡು ತಿನ್ನೊಂತ ಪಿದಾರ್ದ ನನ್ನ ಪದ್ಮಾವತಿ ದೇವಸ್ಥಾನಕ್ಕೆ ಪೋರೆಗುಂಡು ಕಾಳಹಸ್ತಿಗೆ ಪೋರೆಗುಂಡು ನನ್ನೊಂಜಿ ದೇವಸ್ಥಾನ ಉಂಡು ಟೈಮ್ ಇತ್ತು ಟೈಮ್ ಇತ್ತುಂಡ ನನ್ನೊಂಜಿ ದೇವಸ್ಥಾನಕ್ಕೆ ಆ ದೇವಸ್ಥಾನದ ಸ್ಟೋರಿ ದಾದ ಪಂಡ ಶಿವ ದಾದೆ ಈ ಇಡೀ ನಮ್ಮ 7 ಬೆಟ್ಟದ ಪರ್ವತನ ಕಾಪಾಡುನ್ಗೆ ಪಂಡ ಏರ್ ಮಿತ್ತು ಬರ್ಪೇರೆ ಏರ್ ತಿತ್ತು ಬರ್ಪೇರೆ ಅಕಲ ಮಾತೆಲ್ಲ ಕಾಪಾಡುನ್ಗೆ ಎಂಚ ಒಂಜಿ ವಾಡಿಕೆ ಉಂಡು ಏರ್ ಪುರ ಮಿತ್ತು ತಿರುಮಲೆಗ್ ಬರ್ಪೇರೆ ಅಕಲ್ ಮಾತೆಲ್ಲ ದೇವಸ್ಥಾನಕ್ಕೂ ಪೋದು ಬಂತ ಎಂಕ್ 10 ವರ್ಷ ತಿರಪ ಏರ ಪಂದಿತ್ತೆ ದಂಚೆಂಕುಲು ಪೋದಿತ್ತ ತುಕ ಇನ್ನಿನ ಆಂಡ್ ನಮಕ್ ಟೈಮ್ ಅಡ್ಜಸ್ಟ್ ಮಾಡ್ತಂಪೋಯ್ ಅವಲ್ ತುಲ ವಯಸ್ಸು ನಡ್ತಂಪೋಪಿನ ಕಲ್ಲ ಲೈನ್ ತುಲ ಎಂಕ್ ಅಂಚೆನೆ ಪೋತೀನಿ ವಿನೇಶಿಗೆ ಆದಾಗ ಖಾಲಿ 5 ವರ್ಷ. ಹಾಯ್ ಫ್ರೆಂಡ್ಸ್, ನಮ್ಮ ಇತ್ತೆ ಪದ್ಮಾವತಿ ದೇವಸ್ಥಾನ ಬೈದ ನಮ್ಮ ತಿರುಮಲ ತಿರುಪತಿಗೆ ಪೋತಾಂಡ್ ಇತ್ತೆ ನಮ್ಮ ಬೈದ ಪದ್ಮಾವತಿ ಟೆಂಪಲ್ಗೆ ಬೈದ ಏರ್ಪುರ ತಿರುಪತಿಗೆ ಪೂರ ಪೋಪೆರ್ ಅಕುಲು ಪದ್ಮಾವತಿ ದೇವಸ್ಥಾನಗಳ ಬರೋಲಿ ಅತ್ತೆ ಬರೋಡು ಹಾ
ಅಂಚ ಒಂಜಿ ರೂಲ್ಸ್ ಉಂಡು, ಟ್ರೆಡಿಷನಲ್ ಆತ ಒಂಜಿ ರೂಲ್ಸ್ ಉಂಡು, ಅರ್ಥ ಉಂಡು, ಸ್ಟೋರಿ ಉಂಡು. ಪದ್ಮಾವತಿಗ್ಲ ನಮ್ಮ ತಿರುಮಲ ಬೆಟ್ಟದ ಶ್ರೀನಿವಾಸಗ್ಲ ದಾರು ಸಂಬಂಧ ಬಂತು ಅಂದು. ಸೊ ಮೂಲ ಒಂಚೂರು ರಶ್ ಉಂಡು, ಮೂಲ ಚೂರು ರಶ್ ಉಂಡತ್ತೆ. ರಶ್ ಉಂಡು. ದೇವಸ್ಥಾನಕ್ಕೊಂದು ಟಿಕೆಟ್ ಗೆತ್ತ. ಸೊ ಒಬ್ಬರಿಗೆ 200 ರೂಪೀಸ್. ಮೂಲ ಆತೆ ದೇವಸ್ಥಾನದ ಈ ಮೊಬೈಲ್ ಪೂರ ಅಲೌಡ್ ಇಜ್ಜಿ ಅಂಚ ನಮ್ಮ ರಪ ರಪ ದೇವಸ್ಥಾನಕ್ಕೆ ಹೋತು ದರ್ಶನ ಮಲ್ತದ ಪಿದಿ ಬತ್ತ. ತಿರುಪತಿದ ಗೋಪುರ ಅಲ್ಲಿ ಎಂತ ಅಲ್ಲಿ ದಾನಗೆ ತೊಂದರೆಗೆ ಆಯ್ತು. ಅಲ್ಲಿ ಮಸ್ತ್ ಅವಸರ ಉಂಡು ಮೂಲು ತುಂಡೈತೆ ಪೊಲ್ಲ ಬರೋದುಂಡು ಅಂಚ ಬಟ್ಸ ಗಂಡ ಬಟ್ಟೆ ಬರೋದುಂಡು ಮುಲ್ಪ ಅವಳು ದಾಲ ಶಾಪಿಂಗ್ ಪೂರ ಆತಿಜ್ಜಿ. ಸೊ ನಮ್ಮ ಪದ್ಮಾವತಿ ದೇವರನ ದರ್ಶನ ಆತು. ಕಾಳಹಸ್ತಿಗೆ ಬಸ್ ಹಿಡಿಪಿದಾರ್ಥ 1 ಗಂಟೆ ಉಂಡು 1 ಗಂಟೆ ಉಂಡು ಕಾಳಹಸ್ತಿಗೆ ಹೋರಿಗೆ ಅಂದು ಬಸ್ ಹಾಕೊಂಡು ಫಸ್ಟ್ ಟೈಮ್ ಊರುಡು ಎಂಕಲ್ ಬಸ್ ಕುಲ್ಲುಜ ಯಾನ್ 8 ವರ್ಷ ಆಂಡ ಅಂದ್ಕೊಳ್ಳಿ ಯಾನ್ 10 years ಆಂಡ್ ಬಸ್ ಹಿಡ್ಕೊಳ್ಳಿ ಬಟ್ ಇದ್ರಲ್ಲಿ ಬಸ್ ಹಿಡ್ಕೊಳ್ಳ ಊರುಡು ಬಸ್ ಹಿಡ್ಕೊಳ್ಳಂದ್ರೆ 10 years ಆಂಡೆ ಎಂಕಲ್ M8 ಇತ್ತು M8 ಡೇ போனிತ್ತು ನೋಡೇನ ಬೊಕ ರಿಕ್ಷಾ ಇತ್ತು ರಿಕ್ಷಾ போನಿತ್ತು ಮತ್ತೆ ಕಾರ್ ಉಂಟು ಕಾರ್ ಹೋಗಿ ತಿರುಪತಿಗೆ ಇವತ್ತದು ಬಸ್ ಹಿಡ್ಕೊಳ್ಳುದು. ಸೊ ನಮ್ಮ ಇತ್ತೆ ಪದ್ಮಾವತಿ ಆಂಡ್ ಇತ್ತೆ ಕಾಳಹಸ್ತಿ ದೇವಸ್ಥಾನಕ್ಕೆ ಬೈದ ಏತ್ ಶೋಕುಂಡು ತೂಲೆ ಮೂಲು ದೇವಸ್ಥಾನ ಮಿತ್ತುಡು ಒಂಜಿ ಉಂಡುಂಡು ಶಿವಪಾರ್ವತಿ ಸ್ಟ್ಯಾಚು ಉಂಡು. ಮಿತ್ತು ಪೋರೆಗೆ ಆಪುಂಡು ತೂಕ ಪೋರೆಗೆ ಆಪುಂಡ ಇತ್ತೆ ಪೋರೆಗೆ ಆಪುಂಡ ಇಜ್ಜ ತೂಕ ಅವು ಫುಲ್ ಬಂದಾತ್ನ ಅಂತ ಅವು ಗೋಪುರ ಹೊಸ ಪಿರೌಡ್ ಉಂಟು A few moments later. ಎಂಕ್ಲನ್ನ ಪಿಕಪ್ ಮಲ್ಪರೆಗ್ ಇಶ್ಯೂ ಬರ್ತಾರೆ ತಿರುಪತಿ ಬಸ್ ಸ್ಟ್ಯಾಂಡಿಗೆ. ಸೊ ಅಂಚ ಬರ್ತದ ನಮ್ಮ ಸೀದಾ ಹೋಟೆಲ್ಗೆ ಬೈದ. ಪೂರ ಫುಲ್ಲ ಮಸಾಲೆ ದೋಸೆ ಬತ್ತುಂಟು ಅಂದ್ ಎನ್ನಲ ಕೂಲೆ ಈತ್ ಖಾಲಿ ಅಂದ್ ಏನ್ಲ ತಿನ್ನೊಂದುಲ್ಲೆ ಮಸಾಲೆ ದೋಸೆ ಮುಲ್ತ ಭಾರಿ ಎಡ್ಡೆ ಉಂಟು.